Hi ಎಂಚೊಲ್ಲಾರ್ ಮಾತೆರ್ಲ ಯಾನಿತ್ತೆ ಬೇಲೆಡ್ದ್ ಬತ್ತೆ ಚಾ ದೀತಿಜಿ ಚಾ ನನ ದಿವೊಡಾತೆ ನಿಕ್ಲಡ ಪಾತೆರ್ದ್ ಬೊಕ್ಕ ದೀಕನ್ ಬತ್ತದೊರ ಸುಸ್ತಾಪುನ ಕೊಂಚೂರು ಪಜೆ ಪಾಡ್ದ್ ಜೆತ್ತೆ ಇತ್ತೆ ಲಕ್ಕದ ನಿಕಲ್ಡ ಪಾತೆರ್ನು ಬತ್ತಿ ಸತ್ತಿಗೆ ಪಾತೆರಾವಡ ಅತ್ತಂಡ ಚಾ ಮಲ್ಪರಾವಡ ಎಂಕ್ ತೀರುಜಿ ಅಂಚ ಬತ್ತೊಂತೆ ಜೆತ್ತೆ ಬೊಕ್ಕ ನಿಕುಲು ಚಾ ಪರಿಯರೆ ದಾದ ತಿಂಡಿ ಯಾನೊಂಜಿ ದೋಸೆ ಮಲ್ತದೆ ಆ ದೋಸೆ ನಿಕ್ಲೆ ತೋಜಾವೊಡೊಂದು ವೀಡಿಯೋ ಮಲ್ತದೆ ಬೊಕ್ಕ ಒಂಜಿ ಕಜಿಪು ಮಲ್ತದೆ ಐನ್ ಬಗ್ಗೆ ಪಾಡ್ದು ಕಜಿಪು ಮಲ್ತದೆ ನುರ್ಗೆ ಬೊಕ್ಕ ಒಂಜಿ ಬದಾನೆ ಬೊಕ್ಕ ಬಟಾಟೆ ಬೊಕ್ಕ ಬೀನ್ಸ್ ಬೊಕ್ಕ ಟೊಮೆಟೊ ಈ ಐನ್ ಬಗೆ ಪಾಡ್ದು ಕಜಿಪು ಮಲ್ತದೆ ಕಜಿಪು ಶೋಕ್ ಆತಂಡು ತಿಂಡಿ ತಿನ್ನರ್ಲ ಉನಸ್ಗ್ಲ ಮಾತಕ್ಲ ಎಡ್ಡೆ ಆತಂಡು ಅಂಚ ಒಂಜಿ ಕಜಿಪು ಮಲ್ತದೆ ಬೊಕ್ಕ ದಾನೆ ವಿಶೇಷ ನಿಕ್ಲೆ ದಾದ ಕಜಿಪು ಬೊಕ್ಕ ಒರಿ ಕಮೆಂಟ್ ಮಲ್ತದಿರು ಬೊಳ್ಳಿದ ನೆನ್ ಎಂಚ ದೆಕ್ಕೊಡು ಬೊಳ್ಳಿದ ವಸ್ತುನ ನಮ್ಮ ಪಿತಾಂಬರಿಡ ದೆಕ್ಕಂಡ ಲಾಯ್ಕ್ ಮಡಿ ಆಪುಂಡು ಆರೆಗ್ ಮಾತ್ರ ಅತ್ತಂದು ನಿಕ್ಲೆಗ್ಲ ಗೊತ್ತಾವಡಂದು ಪನೊಂದುಲ್ಲೆ ವೀಡಿಯೋಡ್ ಅಂಚ ಪಿತಾಂಬರಿಡ ದೆಕ್ಕಂಡ ಮಡಿ ಆಪುಂಡು ಬೊಳ್ಳಿದ ಕಾರ್ ಚೈನ್ ಬೊಳ್ಳಿದ ಕೆಕ್ಕಿಲ್ದ ಚೈನ್ ಇತ್ತಿನಕ್ಲು ಬೊಳ್ಳಿದ ವಸ್ತುಲು ಮಾತ ಪಿತಾಂಬರಿಡೆ ಮಡಿ ಆಪುಂಡು ಐಟ್ ದೆಕ್ಕು ತೂಲೆ ಗೊತ್ತಾಪುಂಡು ಆಯ್ಜಿಡ ಪನ್ಲೆ ಬೊಕ್ಕ ಯಾನ್ ಪಂಡ ಎಂಕುಲು ನೊರೆಕಾಯಿಡೆ ದೆಕ್ಕುನು ಐಟ್ ಮಡಿ ಆಯ್ಜಿಂದಂಡ ಪಿತಾಂಬರಿಡೆ ದೆಕ್ಕುವ ಬೊಕ್ಕ ಬೇತೆಲ ಮಾತ ಒಂದು ಉಂಡು ಆಂಡ ನಿಕುಲು ಐಟ್ ದೆಕ್ಕು ತೂಲೆ ಆಯ್ಜಿಡ ಪನ್ಲೆ ಅಂಚಂಡ ವೀಡಿಯೋ ತೂಕನೆ. ಒಂದು ದಾದೆ ಗೊತ್ತುಂಡೆ ಒಂದು ದಾಸವಾಳದ ಇರೆ ಒಂದು ದಾಸವಾಳದ ಇರೆ ಅಂತುಲ್ಲೆ ಪ್ಲೇಟ್ ಹಿಡ್ದಿತ್ತೆ ಒಂಜಿ ಪುಂಡಿ ಇರೆ ಉಂಡು ನೆಟ್ ಒಂದೆನ್ನು ಪ್ಲೇಟ್ ಹಿಡ್ದಿತ್ತೆ ಒಂದು ಇಂಚ ದೀತಿನಿ ಶೋಕುಗ್ ಮಾತ್ರ ಆಂಡ ಒಂಜಿ ಪುಂಡಿ ದಾಸವಾಳದ ಇರೆನ್ ಕೊಯ್ದು ನಮ್ಮ ಅನ್ ಪೊರ್ಲು ಮಲ್ತ್ ಜಪ್ಪೊಡು ಜಪ್ಪುನ್ ಪನ್ನಗ ಪೊರ್ಲು ಮಲ್ತ್ ಅಡಿತ ಸೈಡ್ ಮೇಲ್ದ ಸೈಡ್ ತೂವೊಡು ತೂದು ಪೊರ್ಲು ಮಲ್ತ್ ದೆಕ್ಕೊಡು ನಮ್ಮ ದೆಕ್ಕದು ಅವೇನು ಅರಿ ಕಡೆನಾಗ ಅರಿ ತೊಟ್ಟು ಪಾಡ್ದು ಕಡೆವೊಡು ಉಂದೆತ್ ದೋಸೆ ಮಲ್ಪುಗ ಅಂದ್ ಉಂದೆಟ್ ನಂಕ್ ಮಾತ ಬಾರಿ ಎಡ್ಡೆ ಪನ್ಪೆರ್ ಪನ್ನಗ ಎನ್ನ ಒಂಜಿ ಫ್ರೆಂಡ್ ಡಾಕ್ಟ್ರ್ ಉಲ್ಲೆರ್ ಆರ್ ಎಂಕ್ ಪಂತೀನಿ ಈ ದಾಸವಾಳ ಪಂಡ ಬೊಲ್ದು ದಾಸವಾಳದಿರೆ ಬಾರಿ ಎಡ್ಡೆಗೆ ಅತ್ತಂಡ ವಾ ದಾಸವಾಳಲ ಆಪುಂಡಿಗೆ ಅಂಚನೆ ಪೋಯಿ ಸರ್ತಿ ಇಡ್ಲಿ ಮಲ್ತುದಿತ್ತೆ ಈ ಸರ್ತಿ ದೋಸೆ ಮಲ್ಪುಗ ಪಂಡ್ದು ಅಂದಾಜು ಮಲ್ತದೆ ಅಂಚಂಡ ನಮ್ಮ ಕಡೆ ಕಡೆದು ಇನಿ ಬಂದ ಬರ್ರೆ ದೀವೊಡು ನಮ್ಮ ಉರ್ದು ದೋಸೆ ದೋಸೆ ದೀಪತ್ ಅಂಚನೆ ಯಾನ್ ಒಂತೆ ಉರ್ದುಲ ಪಾಡ್ದು ದೀತೆ ಕಡೆನಗತ್ತೆ ತೋಜಾವುಜಿ ಎಲ್ಲ ದೋಸೆ ಮಲ್ಪುನಗ ತೋಜ್ಪಾವೆ ಇನಿ ನಮ್ಮ ಕಡೆದು ಉಂದೆನ್ ಪೊರ್ಲು ಮಲ್ತುದು ದೆಕ್ಕುದು ಲಾಯ್ಕ್ ಮಲ್ತು ಮೂರ್ದು ಬಂದ್ ಅರಿತೊಟ್ಟು ಕಡೆದು ಬಂದ ಬರ್ರೆ ದೀಕ ಎಲ್ಲ ಕಾಣೆ ದೋಸೆ ಮಲ್ಪುಗ ಆವತಿ ಕೋಡೆ ನಮ್ಮ ಬಂದ ದೀತತ್ತೆ ಅವು ಬಂದ ಅಲ್ಲ ಈ ರೀತಿ ಬರ್ತದಂತುಲೆ ಇಂಚ ನೆಕ್ಕಿತ್ತೆ ಉಪ್ಪು ಪಾಡೋಡು ಉಪ್ಪು ಪಾಡ್ದು ಮಿಕ್ಸ್ ಮಲ್ತುದು ದೋಸೆ ಮಲ್ಪುಗ ದೋಸೆ ಎಂಚ ಆಪುಂಡು ತೂಕ ತೂಲೆ ದಾಸವಾಳ ಸೊಪ್ಪುದ ದೋಸೆ ತೆಲ್ಪು ಮಲ್ತುದು ದಪ್ಪ ಮಲ್ದುಜಿ ಕಣ್ಣ ಬೂರ್ದುಂಡು ತೆಲ್ಪು ಮಲ್ದುಂಡಲ ಕಣ್ಣ ಬೂರ್ದುಂಡು ತೂಲೆ ಕಣ್ಣ ಬೂರುಂಡು ಅಲ್ಲ ಸ್ಮೂತ್ ಸ್ಮೂತ್ ಆತುಂಡು ಮೆದು ಆತುಂಡು ಐಕ್ ಒಂಜಿ ನಾಲ್ ಐನ್ ಬಗೆ ತರಕಾರಿ ಸೇರ್ದು ಒಂಜಿ ಕಜಿಪು ಮಲ್ತದೆ ತೂಲೆ ಎಡ್ಡೆ ಆದಿಪ್ಪು ಯಾನ್ ತಿಂತಿಜ್ಜಿ ಅಂಡ ತೂನಗ ಎಡ್ಡೆ ಉಂಡು ತಿಂದು ತೂಪೆ ಕಜಿಪು ಬಾರಿ ಶೋಕ್ ಆತಂಡು ಬಾರಿ ಟೇಸ್ಟ್ ಆತಂಡು ಬಾರಿ ಲಾಯ್ಕ್ ಆತಂಡು ಹೊರ ಟ್ರೈ ಮಲ್ಪಲೆ ನಿಕ್ಲೆಗ್ಲ ಪಂಡ ಜೋಕ್ಲು ಮಾತ ಈ ಸೊಪ್ಪು ತರಕಾರಿ ಎಂಚಿನಲ ತಿನಂದಿನಕ್ಲು ಮಾತ ಇಪ್ಪೆರತೆ ಆ ಜೋಕ್ಲಿಗೆ ಈ ಥರ ಮಲ್ತಂಡ ಒಂಜಿ ಪಿಸ್ತ ಕಲರ್ ಅದು ದೋಸೆ ತೂವರ್ಲ ಬಾರಿ ಶೋಕ್ ಇಪ್ಪುಂಡು ಬೊಕ್ಕ ನಿಕ್ಲೆಗ್ ಅವೇನೆ ಎಲ್ಲೆಲ್ಲೆ ಜೋಕ್ಲು ಮಾತ ಇತ್ತಿನಕ್ಲಂಡ ಅವೇನು ಈ ಮಸಾಲೆ ದೋಸೆ ಲೆಕ್ಕ ನನ ಒಂಚೂರು ತೆಲುಪು ಮಲ್ತದಿಲ್ಲ ಬಂದನು ಮಸಾಲೆ ದೋಸೆ ಲೆಕ್ಕ ಮಲ್ಪೊಲಿ ಅವುಲ ಲಾಯ್ಕ್ ಆಪುಂಡು ಬೊಡಂಡ ಒಂಚೂರು ತುಪ್ಪ ಪಾಡೊನ್ಲೆ ಅವುಲ ಲಾಯ್ಕ್ ಆಪುಂಡು ಬೊಕ್ಕ ಮಲ್ಲಕ್ಲೆಗಂಡ ಯಾನ್ ಮಲ್ತೆತ್ತ ಅವೇ ಥರ ಮಲ್ಪೊಲಿ. ಬೊಕ್ಕ ನಂಗೆ ಆರೋಗ್ಯ, ನಮ್ಮನ ಆರೋಗ್ಯ ನಂಗೆ ಮುಖ್ಯ ಅತೆ. ಅಂಚಾದ್ ಆರೋಗ್ಯಗೋಸ್ಕರ ಈ ರೀತಿ ನಮ್ಮ ಬೇತೆ ಬೇತೆ ಥರ ನನಲ ಬೇತೆ ಬೇತೆ ಥರತ ದೋಸೆಲು ಮಾತ ಉಲ್ಲ. ಆಂಡ ಇತ್ತೆ ಯಾನ್ ಒಂಜಿ ಥರದ ದೋಸೆ ನಿಕ್ಲೆಗ್ ತೋಜಾವೊಂದುಲ್ಲೆ. ಅವು ಬಾರಿ ನಂಗೆ ಆರೋಗ್ಯಗ್ ಬಾರಿ ಎಡ್ಡೆಗೆ. ಈ ಕುಜಲ್ ತಾಲ್ಲೆ ಕಾದುಪ್ಪು ಅತ್ತಂಡ ಬಂಜಿದ ಕಲ್ಮಶ ಪೋರಾದಿಪ್ಪು ಪ್ರತಿ ಒಂಜೆಕ್ಲ ಆರು ಪನ್ಪೆರ್ ಏರ್ ಡಾಕ್ಟ್ರ್ ಆರು ಆಯುರ್ವೇದಿಕ್ ಡಾಕ್ಟ್ರ್ ಆಯುರ್ವೇದಿಕ್ಲ ಬೊಕ್ಕ ಇತ್ತೆ ಇಂಗ್ಲೀಷ್ ಮರ್ದ್ಲ ಮಾತ ಕೊರ್ಪೆರ್. ಬೊಕ್ಕ ಈ ಜೋಕುಲಾವಂದಿನಕ್ಲೆಗ್ ಮಾತ ಆರ್ನ ಮರ್ದ್ ಎಡ್ಡೆ ಆಪುಂಡು. ಅಂಚ ಆರ್ನ ಆರೆಡ ನಿಕ್ಲೆಗ್ ಪಾತೆರ ಇತ್ತುಂಡ ಎನಡ ಕಮೆಂಟ್ ಮಲ್ತರ್ಡ ಯಾನ್ ಆರ್ನ ನಂಬರ್ ಮಿನಿ ಕೇಂದು ನೆಟ್ ಪಾಡುನ ವ್ಯವಸ್ಥೆ ಮಲ್ಪುವೆ. ಬೊಕ್ಕ ಎನ್ನ ವೀಡಿಯೋ ನಿಕ್ಲೆಗ್ ಎಂಚ ಆಪುಂಡು? ಇಷ್ಟ ಆಪುಂಡೆ? ಇಷ್ಟ ಆಂಡ ಲೈಕ್ ಮಲ್ಪುಲೆ, ಶೇರ್ ಮಲ್ಪುಲೆ, ಕಮೆಂಟ್ ಮಲ್ಪುಲೆ. ಏರ್ ವಿಜಯ ಲಾಕ್ಸ್ಗ್ ಸಬ್ಸ್ಕ್ರೈಬ್ ಮಲ್ದಿಜೆರ್ ಅಕ್ಲು ಸಬ್ಸ್ಕ್ರೈಬ್ ಮಲ್ಪುಲೆ. ಎನ್ನ ಕತೆ ನಿಕ್ಲೆನ ಜೊತೆ ಇನಿತಾಂಡ್ ಎಲ್ಲೆ ಬರ್ಪೆ. ಬಾಯ್.